ಅಮೇರಿಕೊಡು ಆಟ ಉದಿಪನೆ ಇಂದೇ ಐತಾರ ಅಕ್ಟೋಬರ್ 10 ತಾರೀಕಿಗೆ ಕಾಂಡೆ ಸಮಯ ಅಮೆರಿಕ ಪೂರ್ವ ಕರಾವಳಿದ 11 ಗಂಟೆ ಕರೆದು 30 ನಿಮಿಷಗೆ ಪೂಜ್ಯ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ರಾಜಶ್ರೀ ಶ್ರೀ ಡಿ ವೀರೇಂದ್ರ ಹೆಗಡೆ ಅರೆನ ದಿವ್ಯ ಹಸ್ತೊಡು ಆಟದ ಉದಿಪನೆ ಅಂಚನೆ ಉಡುಪಿ ಅಷ್ಟಮಠಟ್ ಒಂಜಿ ಆಯ್ನ ಪುತ್ತಿಗೆ ಮಠದ ಪರಮಪೂಜ್ಯ ಶ್ರೀ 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 ಸುಗುಣೇಂದ್ರ ತೀರ್ಥ ಸ್ವಾಮಿಲ್ನ ಶುಭಾಶೀರ್ವಾದ ಆರೆನ ನ್ಯೂಜೆರ್ಸಿ ಶ್ರೀಕೃಷ್ಣ ವೃಂದಾವನ ಕ್ಷೇತ್ರದ ಕೃಷ್ಣ ಸನ್ನಿಧಿಡ್ದು ಅಂಚನೆ ರೆವರೆಂಡ್ ಫಾದರ್ ಡಾಕ್ಟರ್ ಸಿರಿಲ್ ಫೆರ್ನಾಂಡಿಸ್ ಆಟ ಉದಿಪನೆಗೆ ಆಶೀರ್ವಚನ ಕೊರೊಂದುಲ್ಲೆರು. ಮಾನವಿಗೆದ ಬಿನ್ನೆರಾದ ಶ್ರೀ ಸರ್ವೋತ್ತಮ ಶೆಟ್ಟಿ ಬೊಕ್ಕ ಶ್ರೀ ದಯಾನಂದ ಕತ್ತಲ್ಸಾಲ್ ಈ ಲೇಸದ ಗುರ್ಕಾರ್ಮೆ ವಯಸ್ಸಾವಂದುಲ್ಲೇರು ನಮ್ಮ ಆಟದ ಅಧ್ಯಕ್ಷರಾಯಿನ ಶ್ರೀ ಭಾಸ್ಕರ ಶೇರಿಗಾರ್. ತುಳುನಾಡದ ಖ್ಯಾತ ಕಲಾವಿದರ ಆಯ್ನ ಶ್ರೀ ರಮೇಶ್ ಚಂದ್ರ, ವಿದುಷಿ ನಂದಿನಿರಾವ್ ಗುಜಾರ್, ಶ್ರೀ ರೂಪೇಶ್ ಶೆಟ್ಟಿ, ಬಲೆ ತೆಲಿಪಾಲೆ ಖ್ಯಾತಿದ ಪ್ರಶಂಸಕಾಪು ತಂಡ, ಅಂಚನೆ ಖ್ಯಾತ ಸಿನಿಮಾ ಗಾಯಕ ಶ್ರೀ ಗುರುಕಿರಣ್ ತಂಡ, ಬೊಕ್ಕ ಶ್ರೀ ಪಟ್ಲ ಸತೀಶ್ ಶೆಟ್ಟಿ, ಕಾವ್ಯಶ್ರೀ ಅಜೇರ್ ಒಟ್ಟುಗು ಯಕ್ಷ ನೃತ್ಯದ ಸೊಬಗು ತೂವರೆಗಳ ತಿಕ್ಕೊಂಡು ಅಮೇರಿಕೊಡು ಇತ್ತದು ನಮ್ಮ ತುಳುನಾಡದ ಭಾಷೆ ಕಲೆ ಸಂಸ್ಕೃತಿನ ದೀವೊಂದು ಒರೆಪಾವೊಂದು ಬುಲೆಪಾವೊಂದು ಬರೊಂದಿಪ್ಪಿನ ಮಾತಾ ತುಳುವೇರ್ನ ಇಲ್ಲದ ಪ್ರತಿಭೆ ತೋಜಪಾವುನ ನೃತ್ಯ ನರ್ತನ ಗಾಯನ ಮನೋರಂಜನೆ ತೂವರೆಗಳ ಮದಪೊಡ್ಚಿ ಆಟದ ಉದಿಪನೆ ತೂವರೆಗೂ ಎಂಕ್ಲು ಮಾತಾ ಪೋಂದುಲ್ಲ ಇಂದೇ ಐತಾರ ಅಕ್ಟೋಬರ್ 10 ತಾರೀಕಿಗೆ ನಿಕ್ಕಿಲ್ಲ ಬರ್ಪರತೆ.